ರೀತೆ ಎನ್ನ ವ್ಲಾಗ್ ಪನ್ಪೆರ್ ಕಪ್ಪೆ ಉಂದು ಪತ್ತು ನೈನ್ ಉಂತಾವೆರಿಗೆ. ಕಪ್ಪೆ ಬತ್ತನೆ ಒಪ್ಪಿನಷ್ಟೇ ಮಿನಿಗೆ ಕಾಲ ಬೋಣ ಚಿಕ್ಕುನ್ ಕಪ್ಪೆ ಅದು ಕ್ಯಾಪ ಮಿನ್ ತಿಕ್ಕುಂಡು ಮೋಟ್ ಮಾಡೋದು. ಹಿಂದೆ ಏನೋ ನಡೆದಿರೋದು ಸತ್ಯ, ಮುಂದೆ ಏನೋ ನಡೆಯೋದು ಸತ್ಯ. ಇದೆರಡಕ್ಕಿಂತ ನಮ್ಮ ಕಣ್ಣೆದುರುಗಡೆ ಇರೋ ಈಗ ಈ ಕ್ಷಣ ಇದು ಸತ್ಯ. ಹೇ ಗಾಯ್ಸ್, ಗುಡ್ ಈವ್ನಿಂಗ್. ಇನ್ನೊಂಜಿ ಸ್ಪೆಷಲ್ ವ್ಯಕ್ತಿನ ಮೀಟ್ ಆವರ ಪೋಂದಿಲ್ಲ. ಸ್ಪೆಷಲ್ ವ್ಯಕ್ತಿ ಎಂಕ್ ನಿಕ್ಲೆ ಗೊತ್ತುಜ್ಜಿ. ಬಟ್ ವಿಷಯ ದಾದ ಪಂಡ, ಮೇರ್ ತುಳು ಯೂಟ್ಯೂಬ್ಡು ಬಾರಿ ಪೆರ್ಮೆದ ಯೂಟ್ಯೂಬರ್ ಮೇರ್. ಏರಂದು ನಿಕ್ಲೆ ತೂಲಿ. ನಾನಿತ್ತೆ ಇಲ್ಲದಲ್ಪ ಪಿದಾಡೆ, ಆಲ್ರೆಡಿ ಲೇಟ್ ಆತಂಡು. ನಾಲ್ ನಾಲರೆ ಕಾರಣ ಮೀಟಪ್ ಉಂಡು. ಆಡೆ ಪೋದು ಅರೆ ಮೀಟ್ ಅದು ಬರ್ತ. ಆಲ್ರೆಡಿ ಲೇಟ್ ಆತಂಡು. ತೂಕ ತಿಕ್ವೇರ ಇಜ್ಜಂದು ಕನ್ಫರ್ಮ್ ಗೊತ್ತಿದ್ದಿ. ತಿಕ್ಕರ್ಲ ಯಾವ ತಿಕ್ಕಿ ಜೇರಿಂದ ವಿಡಿಯೋ ಬರ್ಪುಜಿ ಗ್ಯಾರಂಟಿ. ನಾನು ಮೆಗ್ಗೆನ ಕಾತೊಂದಿಲ್ಲ, ಮೆಗ್ಗೆ ಬರೋಂದಿಲ್ಲ. ಅಲ್ಪ ಶಾಲೆ ಸ್ವಲ್ಪ ನಾನು ಬರೋದು ಈ ಪೋರ್ಷನ್ ಬರೋದು. ಯಾನ್ಲ ಏನು ಮೆಗ್ಗೆಲ್ಲ ಒಟ್ಟಿಗೆ ಪೋಂದಿಲ್ಲ. ಮೆಗ್ಗೆನ ಕೇಂಡ ಬರ್ಪ ನಂದು ಒರಿಯ ಪೋರ ಬೋಡ ಆಪುಂಡು. ಮಸ್ತ್ ಕಡಿಮೆ ಮಂಡಲಂಜಿ 30-35 ಕಿಲೋಮೀಟರ್. ಕಾರ್ಕಳ, ಕಾರ್ಕಳ ಬರ್ನಾಗ ಕಾರ್ಕಳದ ಸಬ್ಸ್ಕ್ರೈಬರ್ನಾಗೆಲ್ಲ ಪ್ರೀತಿ ಮೋಕೆ ಪೂರ ಗೊತ್ತುಂಟು. ಸೊ ಅಗಲ್ನ ಪಾತೆರುವೇನು ಅವೆಡ್ದು ಅಗಲ್ನ ಬಗ್ಗೆ ಈರಿನ ಅಂತಾರೆ. ಕಾರ್ಕಳ ಎಂಚೊಲ್ಲರ್ ಪುರಕುಲ ದಲೊಂಡ ಹೈಯೆಸ್ಟ್ ಸಪೋರ್ಟ್ ಎಂಕ್ ಕಾರ್ಕಳ ಉಂಡು. ದೇಪಂಡ ಲಾಸ್ಟ್ ಟೈಮ್ ಅಟ್ಟೂರ್ದ ಚರ್ಚ್ದ ಬತ್ತಿನ ಬಗ್ಗೆ ಹೈಯೆಸ್ಟ್ ಎಂಕ್ ಸಬ್ಸ್ಕ್ರೈಬರ್ಸ್ ಮೀಟ್ ಆಗ್ತಿದೆ. ಸೊ ಮಸ್ತ್ ಸಪೋರ್ಟ್ ಕೊಡ್ತಿದೆ. ದೇಪಂಡ ಪೂರ ಲಾಗುಡ್ಲ ಕಾರ್ಕಳ ಪತ್ತೆ ಪತ್ತೆ ಪುದುರು ಉಪ್ಪುಂಡು ಕಾರ್ಕಳ ಕಾರ್ಕಳ ಉಂಡು. ಸೊ ಮಸ್ತ್ thanks ನಿಕ್ಲೆಗ್. ಶೆಟ್ರು ಅಂತ ಪಾತ್ರ ಶೆಟ್ರ ಕಾರ್ಕಳದ ಬಗ್ಗೆ. ಅದೇ ಬುಡ್ದಿ ಬಂದಿನ ಚೂರು ಅಂಚೆ ನಾಚಿಕೆ ಬಂದಿತ್ತು. ಕಾರ್ಕಳ ತಾಲೂಕು ವೀರಭದ್ರ ಏತ್ರ ಮಾಡಿ ಬರ್ತದೆ. ಈ ರಿಪೇರ್ ಅಂಚಿನ ಪುದರ್ ಮದ್ಮೆ ಬಕಲ ಪೊಣ್ಣನ ಪುದರ್ ಈ ಪೇರ್ ಅಂತೀನಿ ಅದೇ ಐಶು ಪನ್ನ ಇಂಚೆ ಪಂಡ ಪಂಡ ಇರೆಗ್ ಐಶು ನೈನ ಕನೆಕ್ಷನ್. ಮಾಡಿಫಿಕೇಶನ್ ಯಾನೆ ಮಲ್ತಿ. ಸ್ಟಾರ್ಟಿಂಗ್ ಐಶು ಅಂದ. ಐಶು ಮಲ್ತಿದೆ. ಓಕೆ ಓಕೆ, ಲೇಡೀಸ್ ಪಂಜಾಬ್ ಪಾತೆ ಅಮ್ಮ ದುಂಬಲೆ ಏನ ಲೈಕ್ ಅಪ್ಪು. ಚಾಪಲೆ ಪೋರರೆ ನೋಣಸಕ್. ಸೊ ಮೇರ್ ನಮ್ಮಲ್ಲ ಫ್ಯಾನ್ ಮೇರೆ ಗೊಂಜಿ ಡ್ರಾಯಿಂಗ್ ಮಲ್ದಿರ್ಗೆ. ಸೊ ಮುಲ್ಪನೆ ಓಪನ್ ಮಲ್ಪ್ಲೆ ಮಾತೆ ಎದುರುಡು. ಓಕೆ, ಬಾರಿ ಪೊರ್ಲುದ ಒಂಜಿ ಆರ್ಟ್. ಈ ಆರ್ಟ್ ಮಲ್ದಿನ ಇರುಪುದದು ಭವಿಷ್ಯದ ಒಂಜಿ ಮಲ್ಲ ದಾಟಿ ಕೊರ್ಲೆ ಮಾತೆಲ್ಲ. ಅಕೌಂಟ್ ಉಂಡು pencil_perfect ಉಂಡು. pencil_pencil_ ಉಂಡು. ಓಕೆ, ಪೆನ್ಸಿಲ್ ಪರ್ಫೆಕ್ಟ್ ಉಂಡು. ಸೊ ಮಸ್ತ್ thanks ಇಲ್ಲಿಗೆ ನಲ್ಲ. Thank you. ಈ ಫಸ್ಟ್ ಟೈಮ್ ಯಾನ್ ಎಂ ಗೆ welcome ಅಂತದಿಲ್ಲ ನಮ್ಮ ಕುಡ್ಲದ ಮಲ್ಲ ಮರ್ಲಿ ಅರ್ನೋಟ್ ಸೇರ್ದು ಎಂಕಲ ಪೂರ ಮರ್ಲೇರಾದ. ಅದೇ ಪಂಡ ಅರ್ನ ಮರ್ಲ್ ಬಿಡ್ಪಾರ ಎಂಕಲ್ಡ ಆತಿಜಿ. ಅಂಚೆ ಮ್ಯಾನಿನ್ ಕುಡ್ಲ ಅರ್ಪಿತ್ ಇಂದ್ರ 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 ಸೊ ಬೇರೆ ಮಾತಿರ್ಲ ಒಂದು ಕ್ಲಾಪ್ ಕೊಡೋದು welcome ಮಲ್ಕೊಡೋದು. ಬಂದ ನನ್ನ ಮುಂದುವರಿದ ಭಾಗ ಆರು ಹೋಸ್ಟ್ ಮಾಡ್ತದಿಲ್ಲ. ಏಜಲ್ಲಿ ಈ ಗಾಡಿ ಇದುವರೆಗೆ ಆತೊಂದು ಅಷ್ಟೇ ಮಾತಾಡ್ಲಿಕ್ಕೆ ಆತೊಂದು ತುಂಬ ಗೊತ್ತಿರ. ಈ ಗಾಡಿ ಮೊನ್ನೆ ಪರ್ಚೇಸ್ ಮಾಡ್ಕೊಂಡು ಏನ್ ಜನ ಉಂಟು ವಿಡಿಯೋ ಇನ್ಸ್ಟಾಗ್ರಾಮ್ ಅಥವಾ ಯೂಟ್ಯೂಬ್ ಒಂಜಿ ರಪಕ್ ಒಂಜಿ ಹೇಳಿ ಸೌಂಡ್ ಕೇಳ್ತೀವಿ ಕೈ ತಿರ್ತಾರೆ ಕ್ಲಾಸ್ ಈ ಗಾಡಿದ ಒರಿಜಿನಲ್ ಗಾಡಿದ ಲೆಕ್ಕ ತೋಚೊಂದಿಜ್ಜಿ. ಅದಾಪನಾಗ ಕೆಲವರಿಗೆ ಒಂಚೂರು ಮರಲಿ ಜಾಸ್ತಿ ಉಂಟು. ಅಚ್ಚಲ್ ಗಾಡಿ ಕಂಪ್ಲೀಟ್ಲಿ ಚೇಂಜ್ ಮಾಡ್ತಾರೆ. But I don't I think ಈ ಗಾಡಿ ಒಂಜಿ ಹೊಸ ಪುದರ್ ದಿವರ ಡಿಸೈಡ್ ಮಾಡಿರ್ತಾರೆ. ಪುದರ್ ದೀದ ಆತನ ಅಂಡ ನಿಕುಲು ಗೆಸ್ ಮಾಡ್ಕೊಳ್ಳಿ ಏರೆ ಗಂಡ್ಲ ಪುದರ್ ದಾದೊಪ್ಪುಂಡು. Random guess. Black Mirage ಅವು ಬಂಗ ಎಂಗಲಿ ಅಂತ wrong answer. Black Mamba. Sachin, black Mamba ಎಲ್ಲ ಸೆಲೆಕ್ಟ್ ಮಂದಿನ ಉಂಟಾ? ಮಲ್ದಿತ್ತು ನಂಡ wrong answer. Black panther. ಅಯ್ಯ ಕುದುರೆ ಇತ್ತು ನಾನು ಬ್ಲ್ಯಾಕ್ ಪ್ಯಾಂಥರ್ ಇರ್ಬೇಕು. ಅರೆ ಕ್ಯಾಶ್ ಪ್ರೈಸ್ ಕೊಡಬೇಕ ಇದಲ್ಲ. Wrong answer. I think ಈ ಗಾಡಿನ ಈತ್ ಮುಟ್ಟಾಗಿತ್ತೆ. In fact not just ಈ ಗಾಡಿ, ರೂಪಿನ್ಲ ಈ ಮಾತೆಲ್ಲ ನೋಟಿಸ್ ಮಲ್ಪಲೆಕ್ಕ ಮಲ್ಪರೆ ಕಾರಣ ತಮ್ಮಣ್ಣನವ್ರು ಒಲ್ಲೇರ. ಅದು ಅರ್ನ ಬಗ್ಗೆ ಇರೋ ಇಂಟ್ರಡಕ್ಷನ್ ಕೊಡೋದು ಎಂಚ ಪರಿಚಯ ಅಂಡ್ ಅರ್ನ ಬ್ಲಾಗ್ಸ್ ಮಾತೆಲ್ಲ ಗೊತ್ತಾ ಅಂಡ್ ಈ ಮತ್ತ ಕಲಾಕಾರಿ ಎಂಚ ಅಂತ. ತಮ್ಮನಲ್ಲಿ ಮೇನ್ ತಮ್ಮ ಕಲ್ಪಿಟ್ ಸೊ ಮೇರೆಂಕ್ ಗುರ್ತಾತೀನಿ C S B super team ಆಯ್ತಾ. ಬಗ್ಗೆ ಈ ಗಾಡಿ ಇದ್ದೆ ಸ್ವಿಫ್ಟ್ ಇದ್ದೆ ಪಂಡ ಎನ್ನ ಎನೆಂಚೆ ಬಂದಿದ್ದೆ ಪಂಡ ಎಂಕಲ್ ಮ್ಯಾಪ್ ಮಾತ್ರ ಕೊಡ್ತಿದ್ದೆ ಫಸ್ಟ್ಗೆ. ಓಕೆ ರಿಕುಲ್ ಫ್ರೀಡಮ್ ಪಂಡ ಈ ರೆಂಚೆ ಪಡ ಮಲ್ಪಲಿಂದು. ಸೊ ಇನ್ನು ಔಟ್ಪುಟ್ ತೋರಿ ಉಂಡು ಹೈಯೆಸ್ಟ್ ಇಡೀ Indian all over Indian ಪುದರ್ ಗಾಡಿ ಇದೆ ಪಂಡ ಕರೆಕ್ಟ್ ಅವ್ರು ಮಸ್ತ್ ಮ್ಯಾಗಝಿನ್ಸ್ ಬೈದಿದ್ದು. ಇಡೀ ಕೇರಳ ಫುಲ್ ಸ್ಪ್ಯಾಟ್ಸ್ ಮಾರ್ನ ಎನ್ನ ಗಾಡಿ ಫೋಟೋ ಮಾಡಿದ್ದು ರೆಡಿ ಬಂದಿನ. ಅಂಚನೆ ಈ ಗಾಡಿಲ ಕಂತು ಕೊಡಿಯ. ಸೊ ಎನ್ನಕ ಐಡಿಯಾ ಸಿಕ್ತಿದ್ದು ಒಕ್ಕ ಅರ್ನ ಐಡಿಯಾಸ್ ಒಕ್ಕ ಕಂಡು ಕೊಡಿಯ ಈ ಮಲ್ಪಲೆ ಬಣ್ಣ ಈ ಎಂಚೆ ಪಡೆದ ಮಲ್ಪಲೆ ಗಾಡಿ ಪಂಡ ಲುಕ್ ಚೇಂಜ್ ಯಾವ ಒಂದು ಅಂಡ ಲುಕ್ ಎಂಚೆ ಕೊಡ್ತಾ ಡಬಲ್ ಅಂಡ 100% 200% ಜಾಸ್ತಿ ಲುಕ್ ಹೋಯ್ತೀನಿ ಗಾಡಿದ. ತಮ್ಮಣ್ಣ ಟೈಮ್ ಅಂತ ಕಮ್ಮಿ ಇತ್ತು. ಇಂಕ ಆಪ್ಷನ್ ಸಚಿನ್ ಕೊಡ್ತಿತ್ತು ಮಸ್ತ್ ಆರ್ನ ಕಾರ್ದ ಸೆಲೆಕ್ಷನ್ ಬೇತೆ ಇತ್ತು. ಗೂರ್ಕಾ ಗಾಡಿಗೆ ನಡೀತಾರೆ ಬುಕ್ಕ ಅದನ್ನ ಡೈವರ್ಟ್ ಬಂದದವರಿಗೆ ಗಾಡಿಗೆ ಎಪ್ಪ ಕಾರ್ನ ಮಾಡಿಫಿಕೇಶನ್ ಅಲ್ಲಿ ಇತ್ತು ಮಲ್ಲ ಇತ್ತು. ಆಮೇಲೆ ಚೂರು ಕಟ್ ಆಫ್ ಮಾಡ್ತದೆ ಯಾನೊಂಜಿ ಬೇತನ ಸ್ಟೈಲ್ ಮಾಡ್ದೆ. ಓಕೆ ಸರ್ ಇವೆಲ್ಲ ಆಪಣದೆ ತೋಲಿ ನಿಖಲ್ನ ಇಂಚಿನ ಒಪಿನಿಯನ್ ಅಂತಾರಂದು. ಓಕೆ ಸಚಿನ್ಗೆ ಇಂಚ ಸಚಿನ್ ಬಂತೇರು ನನ್ನ ಈನ ಡಿಸಿಷನ್ ಬಂದು ನನ್ನ ಈನ ಚೇಂಜಸ್ ಆರ್ಡ್ ಬಂದಾರು ಬಂತೇರು. ಸೊ ತೂಕ ಸಚಿನ್. ಸಚಿನ್ ನನ್ನ ಗಾಡಿ ಮಾಡಿಫಿಕೇಶನ್ ಬಂದಿದೆ ಶಾಪು ಮೂಲ ರಿಷಿ ಕಾರ್ಸ್ ಸೈಡ್ ಉಂಟು ಕೂತಾರೆ ಬೆಳ್ಳಾರ್ ರೋಡ್ ಬಂದಾಗ ಲೆಫ್ಟ್ ಸೈಡ್ ಉಂಟು ಒಂತೆ ಜಾಸ್ತಿ ದಾಲಿಜಿ. Okay, so let's start. 3, 2, 1, and let's reveal, ladies and gentlemen, this is Bagheera. Bagheera. ನಮ್ಮ ಎಲ್ಲಿಯ ಚಾನಲ್ ಮಲ್ಲ ಜನ ಸಚಿನ್ ನೋಡ್ಕೊಲ್ಲ ಕ್ಲೀನ್ ಬಾರಿ ಖುಷಿ ಅವನು ಎಡ್ಡೆ ಗಾಡಿಲ ತೊಂದೆ ಗಾಡಿ ದೊಡ್ಡ ಸಚಿನ್ ಅನ್ನ. Thank you thank you ಬರ್ತೀನಿ ಮಸ್ತ್ ಸಪೋರ್ಟ್. ಆ ರೀತಿ ಎನ್ನ ವ್ಲಾಗ್ ಪನ್ಪೇರು ಕಪ್ಪೆ ಒಂದು ಪತ್ತು ನೈನ್ ಉಂತಾವೆರಿಗೆ. ಕಪ್ಪೆ ಬತ್ತನೆ ಒಪ್ಪಿನ ಅಷ್ಟೇ ಮೀನಿಗೆ ಕಾಲ ಬೋಣ ಚಿಕ್ಕನ್ ಕಪ್ಪೆ ಅದು ಕ್ಯಾಪ ಮೀನ್ ತಿಕ್ಕೊಂಡು ಮೀನ್ ತಗೊಂಡು ಫುಲ್ ಪಾಟಿ ಅಂದು ಈ ಬಾಕ್ಸ್ ಪೂರ ದಿಂಜ ಒಂದು ಹೊರಡು ಈ ಸರ್ತಿ ಮೀನ್ ಮಲ್ಲ ಮಲ್ಲ ಅಂಜಲಿ. ಅಂಜಲಿ. ಮಲ್ಲ ಬಾಕ್ಸ್ ಮಾಡಿ ಬಾಕ್ಸ್ ಮಾಡಿ ಮಗ್ಗಲ ಮೀನ್ ಬರ್ತಿಕೊಂಡು ಮೀನ್ ತಿಕ್ಕೊಡದೆ ಸೌಂಡ್ ಕೇಂದ್ರಿ. ಓಕೆ ಸಚಿನ್ ನನ್ನ ಗಾಡಿಡು ಡ್ರೈವಿಂಗ್ ಸೀಟ್ ಉಡ್ಡುಲ್ಲ ಗಾಡಿ ಎದುರು ಬಾರಿ ಬಂದ್ ಹೋಗಿದೆ ಬಾರಿ ಎಡ್ಡುಂಡು. ಸಚಿನ್ ನನ್ನ ಗಾಡಿ ಇಡುಲ್ಲೆ ಅವಳ ಡ್ರೈವಿಂಗ್ ಸೀಟ್ ಇಡು ತುಲೆ ಗಾಡಿ ಮಾತ್ರ ಸಖತ್ತುಂಡು ಫುಲ್ ಮಾಡಿಫೈ ಮಂದೇರು ಎದುರು ತೂನಗ ಬಾರಿ ಪೊರ್ಲುಂಡು. ಈ ಒಂಜಿ ಒಂದೆಲ್ಲ ಚೇಂಜ್ ಮಂದೇರು Android without clutch auto ಗೇರ್ದ ದೆತ್ತೊಂಜೇರು ಗೇರ್ದ ದೆತ್ತೊಂದೇರು ತುಲೆ ಯೂಟ್ಯೂಬ್ಗೋಸ್ಕರ ಯೂಟ್ಯೂಬ್ದ play button create ಮಂದೇರು shutter box ಉಂಡು ಆಂಡ ಇಂಕ್ಲು ಉಲ್ಲೈಡುಲ್ಲ ಉಲ್ಟಾ ತೋಜುಂಡು. ನಮ್ಮ ತಿಕ್ಕರವಾದದ ಒರಿಯಂಡು ಉಲ್ ನನೊರಿಲು ಫ್ರೀ ಆಯ್ತು. ಮರ್ಲೆ ಮರ್ಲೆ ಇಲ್ಲಿ ಕೊಟ್ಟು ನನ್ನ ಬ್ಲಾಗ್ ಚಾನಲ್ ಇರ್ನ ತಗೊಂದಿಲ್ಲ ಸಬ್ಸ್ಕ್ರೈಬ್ ಮಾತ ಚಾನಲ್ ಮಲ್ಪಲೆ ಸಪೋರ್ಟ್ ಮಾಡೋದು ಸಪೋರ್ಟ್ ಮಾಡೋದು ఆయన ಬೇಕ ಮೇರ್ಲ ನಿಂಚಿದ್ದಾನೆ ಗಾಡಿ. ಇರ್ನ ಆಶೀರ್ವಾದ. ಎಲ್ಲ ಒಡೆ ಆಶೀರ್ವಾದ ಪ್ರಾಯ. ಅದು ಎನ್ನದು ಮಲ್ಲ. ಉಪ್ಪಾಡ ಆಶೀರ್ವಾದ ಅಂದ್ರೆ ಆಶೀರ್ವಾದ ಉಪ್ಪಾಡ ಮಾತ. ಶಟರ್ ಬಾಕ್ಸ್ ತೂಯಿನಕ್ಲೆಗ್ ಮೇರ್ನ ಗುರ್ತಿಜ್ಜಿ ಬಂಡ. ನಮಸ್ಕಾರ. ನಮಸ್ಕಾರ. ಎನ್ನ ಸತೀಶ್ ಅಂದ್ ಇತ್ತೆ ಚಾನಲ್ ಪುದರ್ ಚೇಂಜ್ ಮನ್ಪೊಡೊಂದುಲ್ಲೆ ಇತ್ತೆ ಸತೀಶ್ ಅಂದೇ ಉಂಟು ಸತೀಶ್ ಕೆ ಅಂದ್. ಐಕೊಂಜಿ ನಾಮಕರಣ ಯಾಪ ಅಂತ ಪ್ರೋಗ್ರಾಮ್ ದೀದ್ ಒಂಜಿ 5,000 ಜನ ಉನಸ್ ಕೊರೆ ವ್ಯವಸ್ಥೆ ಮೇಲೆ ಬೈಯಾಗ ವಚ್ಚಿದಾಲ ಕುಲ್ಲುನ ವ್ಯವಸ್ಥೆ ಎಲ್ಲ ಮಲ್ತಾರೆ ಚಾನಲ್ ಚಾನಲ್ ಐನಂದ್ರೆ 1 ಮಿಲಿಯನ್. ಅದೇ ಸಚಿನ್ ಅಣ್ಣ ಒಂತೆ ಮೀನ್ ಮೀನ್ ಬತ್ತದ ಕೊರ್ರ ಬಂಡೆಂಚ. ಕಪ್ಪೆ ಒಡ್ಡ ಬತ್ತಿಲ್ಲ ಮೀನ್ ಕಪ್ಪೆ ಮಂಚಿನ. ಅದೇ ಅವು ಎಡ್ಡೆ ಅವು ಎಡ್ಡೆ. ಅವೇ ಬಂತ. ಏರೆ ಕೊರ್ಪುನಿ. ಕಪ್ಪೆ ಬೋಡ್ಡೆ ಮೇರೆ ಕೇಂದ್ರಿ ಮೇರೆ ಕಾರ್ಕಳದ ಡಿಸ್ಟ್ರಿಬ್ಯೂಷನ್ ಮೇರೆ. ಕ್ಲಿಯರ್ ಅತ್ತ? ಏರ್ ಮಾತ್ರ ಇದ್ದಾರೆ. ಇಟ್ಲೆ ಒಂಜಿ ಯೂಟ್ಯೂಬ್ ತೂವರಂದು ಮಾತಲ್ಲ, ರಡ್ಡ್ ರಡ್ಡ್ ಜನ ಉಲ್ಲೆರ್. ಒಂಜಿ ಶಟರ್ ಬಾಕ್ಸ್ ಸಚಿನನ್ನೇ, ಬೊಕ ಒಂಜಿ ಮ್ಯಾಡ್ ಇನ್ ಕುಡ್ಲದ ಅರಳಿ. ಸುಮಾರು ಜನ ಉಲ್ಲೆರ್, ಬ್ಲಾಗರ್ ನಕ್ಲು ಮಸ್ತ್ ಜನ ಉಲ್ಲೆರ್. ಬಟ್ ಮೇನ್ ಆದ. ಓಕೆ, ಸಚಿನ್ ಗಾಡಿ ಲಾಂಚ್ ಆತುಂಡು. ಇಸ್ಯೂಸ್ ಭಗೀರ, ಭಗೀರ ಅಂದ್ ಪುದರ್ ದೀತೆರ್. ಬಾರಿ ಪೊರ್ಲುದ ಪುದರ್. ಎಂಕ್ಲೆ ಫಾರ್ನರ್ ಹಾರ್ನ್ ಎಡ್ಡೆ ಟಿಪ್ಪರ್ ಲೆಕ್ಕ ಆಪುಂಡು. ಬಾರಿ ಖುಷಿ ಆಪುಂಡು. ಓಕೆ, ಮಾತೆರೆನ್ ತಿಕ್ಯ. ಯಾನ್ಲ ಎನ್ನ ನಿಗ್ಗೆಲ ಬರ್ತ. ಆಯ್ನಾತ್ ಬೇಗ ಈ ವ್ಲಾಗ್ ಯೂಟ್ಯೂಬ್ ಬರ್ಪುಂಡು. ತೂಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ. Okay, bye.